ಹಾಯ್, ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ. ಫಸ್ಟ್ ಇತ್ತೆ ನೀರು ಬೆಚ್ಚ ಉಂಡು ಕಾಂಡೆ ಲಕ್ ಲಕ್ ದಿಂಕ್ ಬೊಕ್ಕ ಎನ್ನ ಕಣ್ಣನಗ್ ನೀರು ಡೈಲಿ ಬೆಚ್ಚ ನೀರು ಪರ್ಪ. ಫಸ್ಟ್ ನೀರು ಬೆಚ್ಚ ಓದಿತ್ತೀನಿ, ಚೂರು ಬೆಚ್ಚ ನೀರು ಹದ ಬೆಪ್ಪಾಯಿ ಬೊಕ್ಕ ಡೈಲಿ ಪರ್ಪಿನಿ. ಬೊಕ್ಕ ಚಾ ಪರ್ಪಿನಿ. ಫಸ್ಟ್ ನೀರು ಪರೋಣ. ಒಂಜಿ ಪಪ್ಪಾಯ ಪರಂದು ದಿತ್ತುಂಡು, ಅವೆನ್ ಕಟ್ ಮಲ್ಪುಗ ಪಂದ್ ಚಾಯ್ ನಾಸ್ತ ಮಲ್ಪೊಡು ದುಂಬು ಪಪ್ಪಾಯ ಕಟ್ ಮಲ್ತ್ ತಿನ್ಕ ಪಂದ್ ಕಟ್ ಮಲ್ತೊಂದುಲ್ಲೆ. ಉಂದು ಪಪ್ಪಾಯ ಎಂಚ ಉಂಡು ಗೊತ್ತುಂಜಿ, ತುಲುವೆ ಪೆಲಕಾಯಿದ ಲೆಕ. ಉಂದು ತುಲುವೆದ ಟೈಪ್ ಎಕ್ದಮ್ ಸಾಫ್ಟ್, ಪತ್ತನಗ ಮಸ್ತ್ ಸಾಫ್ಟ್ ಉಂಡು. ಉಂದು ಕಲರ್ ಮಾತ್ರ ಆತ್ ಎಡ್ಡೆ ಇಜ್ಜಿ, ಟೇಸ್ಟ್ ಎಡ್ಡೆ ಉಂಡು. ಕಡಕ್ ಅತ್ತ್ ಸಾಫ್ಟ್ ಇತ್ತಿನ ಉಂದು ಪಪ್ಪಾಯ. ಉಂದು ನೆಲಕಡ್ಲೆದ ಪುಂಡಿ ನನಿತಿತ್ತಿನಿ ಎಂಕುಲು ಗಿಡಕ್ ಪಾಡ್ರೆ. ಬಸಲೆ ಮಸ್ತ್ ಸಪುರ ಸಪುರ ಉಂಡು, ಎಡ್ಡೆ ಇಜ್ಜಿ. ಐಕ್ ದಾಲ ಬೇತೆ ಪಾಡ್ನ ಬೊರ್ಚಿ ಬಂದು ನೆಲಕಡ್ಲೆದ ಪುಂಡಿನ ನೀರ್ಡ್ ಪಾಡ್ದ್ ಕೋಡೆ ನನೆತಿತ್ತಿನಿ ಇತ್ತೆ ಮೈಪೊಡು ಐಕ್. ಪೂರೆತ ಮುದೆಲ್ ಮುದೆಲ್ ಪಾಡ್ಲೆ. ಪೂರ ನೆಕ್ಕೆ ಪಾಡೊಚ್ಚಿ ಉಂತೆ ಲತ್ತಂಡಿಲೆ ಪಾಡ್ಲೆ. ಇಂಚ ಪುಂಡಿ ಮೈತುದು, ಪುಂಡಿ ಕಲತ ಮೈತುದು ಗೊಬ್ಬರ ಪಂಡ ಬಸಲೆ ಎಡ್ಡೆ ಆಪುಂಡು. ಮೊಗುಲು ಜಾಸ್ತಿ ಗುರಿ ಕಲ್ಲ್ ದಿಪ್ಪುಜೆರ್ ಬಸಲೆಗ್, ಅಂಚಾದ ಒಂಚ ತಿನದಾನೆ ಮಸ್ತ್ ಗುರಿ ಕಲ್ಲ್ ಗೊಬ್ಬರ ಪೂರ ಪಂಡ ಎಡ್ಡೆ ಆಪುಂಡು. ಯಾನ್ ಬರೊಡು ದುಂಬೆ ನಡ್ದಿತ್ತೆ ಉಂದು. ಉಂದು ಪೀರೆದ. ಲತ್ತಂಡೆ ತೈಲ ಉಂಡು. ನೆಕ್ಕ್ ಪೊಡಿ ಗೊಬ್ಬರ ಪಾಡೊಂದುಲ್ಲೆ ಪಂಡ ಕಿದೆತ ಗೊಬ್ಬರ ಪಂಡ ಎಡ್ಡೆ ಆಪುಂಡು ಬಸಲೆಗ್. ಪೆತ್ತ ಪೂರ ಇಜ್ಜದ ಅಂಚಾದ್ ಪೊಡಿ ಗೊಬ್ಬರ ತಿಂದಿತ್ತಿ ಪೊಡಿ ಮಲ್ತ್ ಪಾಡ್ನಿ. ಸರಿ ನೀರು ಬುಡೊಡು ಐಡ್ ಬೊಕ್ಕ ಒಂತೆ ಎಡ್ಡೆ ಆವು. ನೆಕ್ಕ್ ತೋಜಾವೆ ಯಾನ್ ಬಸಲೆ ಎಡ್ಡೆ ಆಂಡ. ನೆಕ್ಕ್ ಕರುಕುಂಬುಡದ ತೈಲ ಉಂಡು ಆತ್ಂಡ ಐಟ್ ಸುಮಾರ. ಬೆಂದ್ರ್ ತೂ ಪಾಡ್ಲಾಂಡ್ ಬೆಂದ್ರ್ ಬೆಚ್ಚ ಉಂದು ಬರುನಗ ಇತ್ತೆ ಬೆಚ್ಚಕ್ಕಿನ ರಪ್ಪ ಮೀಯೊಡು. ಬೊಕ ಎಂಕ್ ಮೆಹಂದಿ ಪಾಡ್ರೆ ಉಂಡು ಮಂಡೆಗ್. ಇನಿ ಪೂರ ಐಕ್ ರೆಡಿ ಮಲ್ತ್ ದೀವೊಡು ಎಲ್ಲೆ ಪಾಡ್ರೆಗ್. ಯಾನ್ ಮೆಹಂದಿ ಯೂಸ್ ಮಲ್ಪುನು ದುಲ್ಹನ್ ಮೆಹಂದಿ ಪಂದ್. ಯಾನ್ ಅಪುರ್ಪೊಗು ಮಂಡೆಗ್ ಕಲರ್ ಮಲ್ಪುನು ಮೆಹಂದಿ ಪಾಡ್ನು, ಏಪಲ ಪಾಡುಜಿ ಯಾನ್. ಆಂಡ ಇತ್ತೆ ಮಸ್ತ್ ಹೇರ್ ವೈಟ್ ಆತುಂಡು ಅಂಚಾದ್ ಪಾಡೊಡಾಪುಂಡು. ಪುಜಿ ಪಂಡ ಸರ್ದಿ ಆಪುಂಡು, ಶೀತ ಆಪುಂಡು. ಅಂಚಾದ್ ಯಾನ್ ಮೆಹಂದಿ ಜಾಸ್ತಿ ಪಾಡುನೆ ಇಜ್ಜಿ. ನಮ ಏಪಲ ಮೆಹಂದಿ ಪಾಡುವತೆ, ಮೆಹಂದಿ ಪಾಡ್ ದುಂಬು ತರೆ ದಿಕ್ಕ್ ದಿಪ್ಪೊಡು, ಎಡ್ಡೆ ಡ್ರೈ ಇಪ್ಪೊಡು, ಎಣ್ಣೆ ಇಪ್ಪರೆ ಬಲ್ಲಿ. ಎಣ್ಣೆದ ಪಸೆ ಇತ್ತ್ಂಡ ಮೆಹಂದಿ ಪತ್ತುಜಿ ತರೆಕ್. ಮಸ್ತ್ ಡ್ರೈ ಇತ್ತುದು ಬೊಕ ಇಂಚ ಎಸಲ್ಗ್ ಎತ್ತುದು ಮೆಹಂದಿ ಪಾಡೊಡು. ಬೊಕ ಮಸ್ತ್ ದಿನಲ ಬರ್ಪುಂಡು. ಇಜ್ಜಿಂದಾಂಡ ಬೇಗ ಮೆಹಂದಿ ಪಾಡ್ನೆ ಪೋಪುಂಡು, ತರೆಕ್ ಸರಿಯಾದ್ ಪತ್ತಿಪ್ಪುಜಿ. ಇತ್ತೆ ಚಾತ ಪೊಡಿ ಪಾಡ್ದು ಗ್ಯಾಸ್ ಡ್ ದೀತೆ. ನೀರು ಚಾತ ಕನ ಆವೊಂದುಂಡು. ಸರಿ ಕೊದ್ಯೊಡು, ಕಲರ್ ಎಡ್ಡೆ ಬರೊಡು, ಅದ ಮುಟ್ಟ ಸರಿ ಕೊದ್ಪಾವೊಡು ನೆನ್. ಐಡ್ ಬೊಕ್ಕ ಗ್ಯಾಸ್ ಆಫ್ ಮಲ್ತ್ ಚಪ್ಪೆ ಮಲ್ಪೊಡು. ಉಲ ಇಂಚ ಬಾಜನೆ ನಮ ಯೂಸ್ ಮಲ್ಪುಜ ಅಂಚ ಬಾಜನೆ ದೆತ್ತೊಂದು ಇತ್ತೆ ಚಾತ ಕನ ಮಲ್ತೆ ಕಲರ್ ಇಂಚ ಉಂಡು. ಪೂರ ಪಾಡುಜಿ ಒರ ಏತ್ ಬೋಡು ತೂದು. ಯಾನ್ ಮೆಹಂದಿ ಪೌಡರ್ ಪ್ಯಾಕೆಟ್ ದ ಅರ್ಧದತ್ ಪಾಡ್ದೆ. ಅವುದಲ ಯಾನ್ ಅಂದಾಜಿಗ್ ಪಾಡ್ದೆ. ಇಂದೆಗ್ ಪಂಡ ಕೆಲವೆರ್ನ ಹೇರ್ ಮಸ್ತ್ ಲಾಂಗ್ ಇಪ್ಪುಂಡು, ಕೆಲವೆರ್ನ ಶಾರ್ಟ್ ಇಪ್ಪುಂಡು. ಅಂಚ ಅವು ಗೊತ್ತಾಪುಜತೆ. ನಿಕಲೆಗ್ ಏತ್ ಬೋಡು ಆತತ್ ಪಾಡೊಂದು ಚಾತ ಕನ ಪಾಡ್ದ್ ಮಲ್ಪುಲೆ. ಬೊಕ ಕೆಲವೆರೆಗ್ ಉಂದಾಪುಂಡು, ಸೀತಾಪುರ ಆಪುಂಡತೆ, ಅಗಲೆಗ್ ನೆಕ್ಕ್ ಕಾಫಿಲ ಯೂಸ್ ಮಲ್ಪೊಲಿ. ಕಾಫಿ ಪೌಡರ್ಲ ಅಂಚನೆ ಕೊದ್ಯಾದ್ ಪಾಡ್ದ್ ಮಲ್ಪೊಲಿ, ಶೀತ ಆಪುಜಿ. ಬೊಕ್ಕ ನೆಕ್ಸ್ಟ್ ಡೇ ಕಾಂಡೆನೆ ವ್ಲಾಗ್ ಕೂಡ ಶುರು ಮಲ್ತೀನಿ. ಕಾಂಡೆ ಚಾಕ್ ದೋಸೆ ಮಲ್ದಿತ್ತೆ, ಗೋಧಿ ಬೊಕ್ಕ ರವತ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ದೋಸೆಲ. ಬಟಾಟೆದ ಬಾಜಿ ಮಲ್ತಿದ್ದು ದೋಸೆ ಚಾ ಬರ್ತೀನಿ. ಮೆಹಂದಿ ಕಲರ್ ದೀತಿನ ಎಲ್ಲ ಹಾಕೊಂಡು ಮತ್ತೆ ಒಂದಿನ ಮಂಡೆಗೆ ಅಪ್ಲೈ ಮಲ್ಪೇನು ಮಲ್ತಿದ್ದು ಒಂಜಿ ಅರ್ಧ ಗಂಟೆ ಬಿಡೋಡು. ಐದು ಬೊಕ್ಕ ವಾಶ್ ಮಲ್ಪೊಡು ಬಂದುಲ್ಲೆ. 30 ಮಿನಿಟ್ಸ್ ಬೇಗ ಬೇಗನೆ ವೈಟ್ ಇತ್ತಿನ ಕಲರ್ ಬರ್ತದೆ. ಇತ್ತೆ ಚಪ್ಪೆ ನೀಡು ತರೆ ದಿಕ್ಕೊಂದು ಬತ್ತೆ. ಶ್ಯಾಂಪು ಸಾಬೂನ್ ದಾಲ ಪಾಡ್ತಿಜಿಯಾನ ಪಾಡಂದೇನೆ ತರೆ ದಿಕ್ಕೊಂದು ಬತ್ತೀನಿ. ಇನಿ ಸಂಡೇ ಎನ್ನ ಕಣ್ಣನ ರಜೆ ಉಂಡು. ಅಂಚದ ನಾಯಿಲೆನ್ ಲಾಯ್ಕ್ ಮಸ್ತ್ ಮೀಪ ಒಂದುಲ್ಲೆರ್. ಉಂದು ನಾಯಿ ಅಂಡ ಮನ್ಪಂದೆ ಕೇನುಂಡು ಕುಡೊಂಜಿ ಮಸ್ತ್ ಬಲ್ಪುನವು ಕೇನುಜಿ ಮಸ್ತ್ ಅಣ್ಣೆ ಉಂಡು ಐಕ್. ಅಕ್ಲೆಗ್ ಶ್ಯಾಂಪು ಪೂರ ಪಾಡ್ದು ಲಾಯ್ಕ್ ಮಲ್ತ್ ಸಂಡೆ ಸಂಡೆ ಲಾಯ್ಕ್ ಮೀಪವುನಾರ್ ವಾರಗೊಂಜಿ ದಿನ. ಕಡಮುಟ ಅರೆಗ್ಲ ಸುಮಾರು ಕೆಲಸ ಇತ್ತುಂಡು ತೋಟದ ಪೂರ ಅಲ್ಪ. ನಾಯಿಲೆಗ್ ಮೀಪಾದ್ ಬೊಕ ಒಣಸ್ ಮಲ್ಪುಗ ಪಂದ್. ಇತ್ತೆ ಕುಡೊರಿಯನ್ಲ ಲಾಯ್ಕ್ ಮೀಪವೊಂದುಲ್ಲೆರ್. ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಈರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.